ಮಾತೆರ್ಲ ಬಲೆ ನಮ್ಮೂರದ ಜಾತ್ರೆದ ಬೆಡಿಕ್ ಕುಂಬಳೆ ಜಾತ್ರೆ ಕನಿಪುರ ಶ್ರೀ ಗೋಪಾಲಕೃಷ್ಣ ದೇವಸ್ಥಾನಕ್ಕೆ ಮಾತೆರ್ಲ ಬಲೆ ಬೆಡಿತ ಸೌಂಡ್ ಮಾತ್ರ ಕೇಳಲೆ ಫ್ರೆಂಡ್ಸ್ ಬಲೆ. ಅಂಚನೆ ಏಳರಣ ನಮ್ಮ ಕುಂಬ್ಳಗೆ ಎತ್ತರಣೆ ಆ ಒಂಜಿ ಕುಂಬ್ಳ ಜಾತ್ರೆದ ಒಂಜಿ ಫೀಲ್ ತಿಕ್ಕಣಿ ನಾನು ಫಸ್ಟ್ ಟೈಮ್ ಕುಂಬ್ಳ ಬೆಡಿಕ್ ಪೋಪುನೆ. ಅಂಚನೆ ಜನ ಪಾಂಡ ಜನ ಆ ರೀತಿ ಜನ ಇತ್ತಂಡು ಅಂಚನೆ ನಮ್ಮ ಸೀದ ದೇವಸ್ಥಾನದ ಉಲಾಯಿ ಪೋನಗಣೆ ಸಂತೆ ಮಲ್ಲ ರೀತಿ ಇಜ್ಜಂಡು ಆಂಡಲ ಇತ್ತಂಡು ಅಂಚನೆ ನಮ್ಮ ಸೀದ ದೇವಸ್ಥಾನದ ಉಲಾಯಿ ಪೋಯ ಸಂತೆ ತೋಂದು ದೇವಸ್ಥಾನದ ಉಲಾಯಿ ಪೋನಾಗ ಜನ ಪಾಂಡ ಜನತ್ತ ಒಂಜಿ ಫೀಲೇ ಬೇತೆ. ಅಂಚನೆ ನಮ್ಮ ಸೀದ ದೇವಸ್ಥಾನದ ಜೋಡಿದ ಸೀದ ಪೋನಗಣೆ ಬಲಿ ಆವೊಂದು ಇತ್ತಂಡು ಜನ ಏತಿತ್ತಲ್ಲ ನಮ್ಗೆ ಫ್ರೀ ಆದ ನಡಪೇರ ಆವೊಂದು ಇತ್ತಂಡು ಆ ರೀತಿ ಫೀಲ್ ಇತ್ತಂಡು ಕುಂಬ್ಳೆ ಜಾತ್ರೆ. ನಾನು ಫಸ್ಟ್ ಟೈಮ್ ಜಾತ್ರೆಗೆ ಪೋಪುಣೆ ಕುಂಬ್ಳೆ ಬೆಡಿಕ್. ಅಂಚನೆ ಈ ವರ್ಷ ಕುಂಬ್ಳೆ ಬೆಡಿ ಮಲ್ಲ ರೀತಿ ಉಪ್ಪಂದು ಆಂಡಲ ತೂಗದಾನ ಪಂಡ ಇತ್ತೆ ಚೂರು ರೂಲ್ಸ್ ಪೂರ ಬತ್ತಂಡ ಅಂಚೆ ಮಲ್ಲ ರೀತಿ ಬೆಡಿ ಮಾತ ಇಜ್ಜಿ ಅಂಚನೆ ದುಂಬು ಅಂತ ಭಯಂಕರ ಅದು ಬೆಡಿ ಇತ್ತು ಕುಂಬ್ಳೆ ಬೆಡಿ ಪಂಡ ಕುಂಬ್ಳೆ ಬೆಡಿ ಇತ್ತೆಲ್ಲ ಬೆಡಿ ಅಂಚನೆ ನಮಗೆ ಸೀದ ದೇವಸ್ಥಾನದ ಪೋಯ ಪೋನಗಣ ಬಾರಿ ಪೊರ್ಲದ ಒಂಜಿ ದೇವಸ್ಥಾನ ಫೀಲ್ ತಿಕ್ಕೊಂಡ್ ನಮ್ಮ ಸೀದ ಉಲಾಯಿ ಪೋದು ಒಂಜಿ ಸುತ್ತು ಬತ್ತ ದೇವಸ್ಥಾನಗ್ ಅಂಚನೆ ದೇಬೇರ್ನ ಬಲಿಲ ಒಂದಿತ್ತು ದೇವಸ್ಥಾನ ಒಂಜಿ ಸುತ್ತು ಬತ್ತದ ನಮ್ಮ ಒಂತೆ ಬರ್ತವಳು ಉಂತುದು ಕೈ ಮುಗಿದು ಕಾಣಿಗೆ ಪಾಡ್ದು ನಮ್ಮ ಸೀದ ಪಿದೈ ಬನ್ನಲ ಜನ ಕಡಿಮೆಜ್ಜಿ ಅವೇ ಕುಂಬ್ಳೆ ಬೆಡಿ ನಮ್ಮೂರದ ಕುಂಬ್ಳೆ ಬೆಡಿ ಫ್ರೆಂಡ್ಸ್. ಅಂಚನೆ ಈ ವರ್ಷದ ಜಾತ್ರೆ ಮುಗಿನಿ ನಾನೊಂದು ವರ್ಷದ ಜಾತ್ರೆ ಬಲ್ಲೆ ಅಂಚನೆ ಬೆಡಿ ಸುರು ಆತಜಿ ಬೆಡಿ 7 ಗಂಟೆ ಶುರು ಆಪುಂಡು ಪಂಡ ಪೇಪರ್ ಹಿಡುತುನಾಗ ಅಪ್ಪ ಪಂಡೇರು 9:45 ಶುರು ಆಪುಂಡು ಪಂಡದು ಅಂಚನೆ ಒಂತೆ ಬರ್ತಾನ ಬೆಡಿ ಸುರು ಆಪುಂಡು ಬೆಡಿತ ವೀಡಿಯೋನು ಫುಲ್ ಅದು ನಿಕ್ಲು ತುಳೆ ಎಂಜಾಯ್ ಮನ್ಪುಳೆ ಫ್ರೆಂಡ್ಸ್. ಕುರಿಯರ
ಅವು ರೆಕಾರ್ಡ್ ಒಂದುಂಟು 7 ನಿಮಿಷ ಹಾಂ ರೆಕಾರ್ಡ್ ಒಂದುಂಟ ಹೌದು ಇದೆಯಾ ಅದ ಪಾಪ kurang jur konjen mami udah nanti എത്ര നിമിഷം ചെയ്യാണ്ടത് ബുക്കാണ് അതെന്തരെ ரொம்ப நிமிஷம் ஆண்டியா Itu menu bener dah. Apple ya. Tahu pak? Kanne untuk partai nolai kan? Kanne untuk partai nolai. Boleh boleh. Boleh dah. Oh, ada untuk. Kanne kan? Bedi 12 నిమిషాల Frame itu lagi. Kalau naik dulu kan. Apa yang ada? Kalau orang nonton tuh bawa dari dulu. Oh, ayo video. Roll. Net cam. Edit channel lihat. Sur. Sur. Gold. Dan pan mata. Pink. Nanti. Gold. Ya sariya. Pink. White gold. Itu roti udah.
ಲಾಸ್ಟ್ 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 ತಕ್ಕರಂಡು ഇരുപത്തൊമ്പത് നിമിഷമാണ്. ಆ ಜನ 25 ನಿಮಿಷ ಉಂಟ ಅದ ಪುಟ್ಟಣವರ ನೋಟದಲ್ಲಿ ಈಗಾಗಲೇ ನಮ್ಮ ಇದು ಬೆಡಿ ಹೊಡೆಯುತ್ತದೆ ನೋಡಿ. ಬಾವೇರ ಕೊರಿಯರ ಫಸ್ಟ್ ಡ್ರೋನ್ ಏನು ಪುಡ ಹ್ಯಾಂಬರ್ ಪೂಜೆ ಬುಕ್ ಜಾನ್ ಬಿಡ ಹೆಂಗೆ ಎಡ್ಡ ಶಾಟ್ ಅವರು ಎಡ್ಡ ವೈರಲ್ ಅವರು. 2000 years later. ಎಂದೆಟ್ಟತ್ತಿಗೆ 2025 ಕುಂಬಳೆ ಜಾತ್ರೆ ಕುಂಬಳೆ ಬೆಡಿ ಮುಗಿಂಡು ನಾನು 2027 ಅಂಚನೆ ಬೆಡಿತ ಸೌಂಡ್ ಕೇಂಡರತ್ತ ಇಷ್ಟ ನೊಂಜಿ ಲೈಕ್ ಮಂದು ಬಿಡ್ಲೆ ಅಂಚನೆ ಇನಿ ಬರ್ಪೆ. ಬೈ ಬಾಯ್.